शेखर ಹೌದಾ ನೀರು ಗಾಡಿಡು ಹಾಯ್ ಗುಡ್ ಮಾರ್ನಿಂಗ್. ನೆಕ್ಸ್ಟ್ ಡೇ ಒಂದು ಸೋಮವಾರ ಮೆರವಣಿಗೆ ಹಿಡಿದು ಏನಿದ್ದ ವೀಡಿಯೋ ಸ್ಟಾರ್ಟ್ ಆಂಡ ಸೊ ಇತ್ತೆ ನಿಕಲಿಗೆ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಗಂಟೆ ಇದೇ ಫಸ್ಟ್ ನಿಕಲಿಗೆ ಒಂದು ಮೆರವಣಿಗೆ ದಾದ ಅಂತ ಅರ್ಥ ಆದಪ್ಪು ಅಂದ್ರೆ ಇನ್ನೂ ಮಸ್ತ್ ಜನಕ್ಕೆ ಗೊತ್ತಾದಪ್ಪು ನಾನು ಎಕ್ಸ್ಪ್ಲೈನ್ ಮಲ್ತಿಜಿಂಡಲ್ಲ ದಾಯಪಂಡ ಕೆಲವುದಕ್ಕಲಿಗೆ ಗೊತ್ತಿಜ್ಜಂದಿಲ್ಲ ಉಪ್ಪು ಹಿಂದೂ ಸಂಗಮದ ಮೆರವಣಿಗೆ ಮಸ್ತ್ ಕಡೆ ಇತ್ತುಂಡು ಕೂಡ ಅಲ್ಪ ಮಾತ ಇತ್ತುಂಡು ಒಂದು ಮೆರವಣಿಗೆ ಅಕ್ಕಲ್ನೇ ಆಯ್ನ ದಾದ ಮಾತ ಆ ಏರಿಯಾದ ದಾದ ಮಾತ ಪ್ಲ್ಯಾನ್ಸ್ ಮತ್ತು ಕಾರ್ಯಕ್ರಮ ಡಿಸೈಡ್ ಮಾಡ್ತಿದ್ದಾರೆ ಅವಕ್ಕ ಒಂದುಲ್ಲ ಇತ್ತುಂಡು ಡ್ಯಾನ್ಸ್ ಅವು ಮಾತ ಕೆಲವೊಂಜಿ ಮಾತ ಇತ್ತುಂಡು ಬಟ್ ಯಾನು ಇತ್ತೆ ಪೋರೆ ಸಾಧ್ಯ ಇಜ್ಜತೆ ಪೋತುಜಿ ಮುಲ್ಪ ಇಲ್ಲದ ಎದುರುಡೆ ಪೋಯಿನ ಅವು ಪ್ರೊಸೆಷನ್ ಮೆರವಣಿಗೆ ಅವೆಂತೂಯೇ ಅಂಚ ಸುಮಾರು ಜನಕ್ಕೆ ಗೊತ್ತುಪ್ಪು ಕೆಲವುದಕ್ಕಲೇ ಗೊತ್ತುಪ್ಪು ಅದಕ್ಕೋಸ್ಕರ ಇದು ಎಕ್ಸ್ಪ್ಲೇನ್ ಮಾಡಿದ್ದು ಯಾವ್ದಾದ್ರು ಹೋಯ್ತು ಮೆರವಣಿಗೆ ಎಂದು 9 o'clock ಅವನು ಬರ್ತಾನೆ ಕ್ವಿಕ್ ಅದು ತಿಂಡಿ ಆಯ್ನಿ ಮಾತ್ರ ಇತ್ತೆ ದೋಸೆ ತಿಂಡೆ ದೋಸೆ ಬೊಕ್ಕ ಚಟ್ನಿ ತಿಂಡಿ ದಾಂಡು ಇತ್ತೆ ಬೇಗ ಬಾಲೆಗೆಣ್ಣೆ ಪೂಜದು 1 ಗಂಟೆ ಆಯ್ನು ಬುಡ್ದು ಬೊಕ್ಕ 10 o'clock ಪವನ ಕಾರ್ಯಕ್ರಮ ಉಂಡು ಬೊಕ್ಕೊಂಜಿ ಆತು ಬೆಲೆ ಸುಮಾರು ಉಂಡು ಫ್ರಮ್ ಬಿಗಿನಿಂಗ್ ಮಲ್ಪೋಡಿದ್ದೆ ಮಾತೆಲ್ಲ ಕ್ವಿಕ್ಕಾಗಿ ಫಿನಿಶ್ ಮಲ್ಪೋಡು ಕೆಲವರಾಪುಡು ಸೇಮ್ ರೊಟೀನ್ ಎವ್ರಿ ಡೇ ಲಕ್ಕುನು ಅವನೇ ಸೇಮ್ ಮಲ್ತೊಂದು ಪೋಡು ಓಲ ಮಿಸ್ ಮಲ್ಪರೆ ಗಿಚ್ಚಿ ಅದು ಚಾಪುಂಡು ಕೆಲವರ ಬಟ್ ದಟ್ಸ್ ಓಕೆ ಶುರು ಮನ್ಪುಗ ಬೇಗ ಬಾಲೆ ಚೇಯ್ದೆ ತೊಟ್ಟಿಲ್ಡು ಗೊಬ್ಬೊಂದಿತ್ತೆ ಯಾನ್ ಬ್ರೇಕ್ಫಾಸ್ಟ್ ತಿಂಡಿ ತಿಂದದ್ದು ಇಂಚ ಪ್ಲೇಟ್ ದಿಯರೆ ಬಂದಾಗ ನಿಲ್ಕುವೆ ದಾನೆ ತೊಟ್ಟಿಲ್ ಪಂದೊಂದಿಜ್ಜತ್ತ ಅಂದು ತೂಪೆ ಜೈದೆ ಬಾಲೆ ಮತ್ತೆ ಮೆಲ್ಲ ಲಕ್ಕಾದು ಎಣ್ಣೆ ಪೂಜೋಡು ಟೈಮು 11:25 ಆತಂಡು ಇತ್ತೆ ದಾಲ್ ಬೇಯ್ಪಾದಿ ಇತ್ತೆ ಪಾಲಕ್ ಮಾತ ಮುಲ್ಲುಂಡು ರೆಡಿ ಉಂಡು 3 ದಿತ್ತಿನ ಪಾಲಕ್ ದಾಲ್ ಬೇಯ್ಪಾದಿತ್ತುಂಡು ದಾಲ್ ಪಾಲಕ್ ಬೊಕ್ಕ ಪೀರೆ ಮೂರೋಡು ಪೀರೆದ ಪಲ್ಯ ಸೊ ಇನ್ನಿತ್ತ ಲಂಚ್ಗೆ ಇದು ಮಾತ ಪ್ರಿಪೇರ್ ಆವರೆ ಉಂಡು ದಾಲ್ ಬೇಯ್ದುಂಡತೆ ಅಂಚ ಅದು ದಾಲ ಟೆನ್ಷನ್ ಅಂಚಿ ಕ್ವಿಕ್ಕಾಗಿ ಮಲ್ಪೈತೆ ಕಾಲೇಜಿ ಇದೆ ಭಯ್ಯ ಟೈಮು ಭಯ್ಯ ಪಂಡ ಕತ್ತಲಿದ್ದೆ ಕುಕ್ಕಂಡಿಟ್ಟು ತೋಜು ನಿಕಲೆಗ್ 7 o'clock ಆಂಡು ನಾನು ಒಂಜಿ ಸಬ್ಸ್ಕ್ರೈಬರ್ ಆಂಡ 4,800 ಆಪಿರು 4.8K ಸಬ್ಸ್ಕ್ರೈಬರ್ಸ್ ಆಪಿರು 4,799 ಉಂಡು 4,800 ಅವರೇ ಒರಿ ಸಬ್ಸ್ಕ್ರೈಬ್ ಮಲ್ಪು ಆವು ಇನ್ನೇ ಆವು ಅಥವಾ ಎಲ್ಲ ಆವು ಅಥವಾ 10 ದಿನ ಬಿಡ್ದು ಆವು ಬಟ್ ಆಯ್ಬುಕ್ಕ ಒಂಜಿ ರೌಂಡ್ ಫಿಗರ್ ತುವರೆ ಖುಷಿ ಆಗ್ತದೆ 4.8 ಹ್ಯಾಪಿ ಬಂದರು ಸಡನ್ ಅದು 7:45 ಎಂಕುಲು ಜಯಲಕ್ಷ್ಮಿಗೆ ಬೈತಾವೆ ದಾದನದಿತ್ತು ನರೇತು ನೈಗೋಸ್ಕರ
ಹಾಯ್ ಒಂದು ನೆಕ್ಸ್ಟ್ ಡೇ ಕೋಡೆಯಾನ್ ಪಂದಿತ್ತೆ ನಿಕಲೆಗ್ ಬೈಯಕ್ಕುಲೊಂದು ನನ್ನ ಒಂಜಿ ಜನ ಸಬ್ಸ್ಕ್ರೈಬ್ ಅಂತಂದ 4800 ಜನ ಸಬ್ಸ್ಕ್ರೈಬರ್ಸ್ 4.8K ಅಂದು ಆ ಒಂಜಿ ಜನ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಅಂತುಜೇರು ದಾದಾಪಂಡ ಒಂಜಿ ಜನ ಒರಿ ಏರಾಂಡಲ ಸಬ್ಸ್ಕ್ರೈಬ್ ಮಲ್ಪುಡು ಅಂಡಲ ಚಾನಲ್ ಪಂಡ ಏತು ಯೋಚನೆ ಮಲ್ಪೇರ್ತುಲೆ ಪಂಡ ಅಂಚಾತ್ ಮಸ್ತ್ ಇಷ್ಟ ಅದು ನಮಕ್ ಮೊಕಲ್ನ ವೀಡಿಯೋಸ್ ಒಂದೇ ಉಪ್ಪೋಡು ವೀಡಿಯೋ ಎಡ್ಡೆ ಮಲ್ಪೇರತ್ತ ಮೊಕಲ್ನ ವ್ಲಾಗ್ ಶೋಕುನತ ಅಥವಾ ಆ ವ್ಯಕ್ತಿ ವ್ಲಾಗ್ ಮಲ್ಪುನಕಲು ಅಥವಾ ವೀಡಿಯೋ ಮಲ್ಪುನಕಲು ಮಸ್ತ್ ಇಷ್ಟ ಆಡ ಅಪ್ಪಾಗ ಕೆಲವದಕ್ಕೂ ವೀಡಿಯೋ ತೂಪಿರ ಅಪ್ಪಗೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಜೇರು ಮಸ್ತ್ ಇಷ್ಟ ಆಡ ಕಂಟಿನ್ಯೂಸ್ ಆಗಿ ತೊಗೊಂಡು ಅಲ್ಲೇರು ಓಕೆ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಕ ನೈಸ್ ನೋನ್ ಫೀಲ್ ಆಂಡ ಒಂಜಿ ಸಬ್ಸ್ಕ್ರೈಬ್ ಒತ್ತುವೇರು ಸೊ 4.8 ಆರೆ ರೌಂಡ್ ಫಿಗರ್ ಆವರೆ ಒಂಜಿ ಜನ ಸಬ್ಸ್ಕ್ರೈಬರ್ ಒತ್ತುದು ಜನ ನನ್ನ ಏರಿಗಾಂಡಲೆ ನಾನು ಒಂಜಿ ನ್ಯೂ ವ್ಯೂವರ್ಗೆ ತಿಕ್ಕೊಡು ಅಕ್ಕಲೆಗ್ ಇಷ್ಟ ಆವೋಡು ಏನೋ ವೀಡಿಯೋಸ್ ಅಥವಾ ಯಾನ್ ಅಪ್ಪಾಗ ಒಂಜಿ ಜನ ಸಬ್ಸ್ಕ್ರೈಬರ್ ಆಪೇರು ನನಂಜಿ 200 ಜನ ಆಂಡ 5K ಸಬ್ಸ್ಕ್ರೈಬರ್ಸ್ ಆವೇರಿ ಈತು ಜನ ಸಬ್ಸ್ಕ್ರೈಬ್ ಆವರೆ ಏತು ಕಷ್ಟ ಉಂಡು ಗೊತ್ತುನೆ ಮಸ್ತ್ ಕಷ್ಟ ಉಂಡು ಜಸ್ಟ್ ಟೆಲಿಂಗ್ ಯು ಇದು ಸದ್ಯಗೆ 12-15 ಮಿನಿಟ್ಸ್ ಉಂಡು ದಾದ ಪಂಡ ಕಿಚನ್ ಕ್ಲೀನ್ ಆತುಜಿ ನಾನೆಲ್ಲ ಫುಲ್ಲು ಮತ್ತು ಅಲ್ಪ ಮೆಸ್ ಉಂಡು ಕುಕ್ಕಿಂಗ್ ಮಾತ ಆತಳು ಬಟ್ ಬಸಳೆ ಸಾರು ఒక ఎట్టి వచ్చు మసాలా కలపది ఓడి ఎట్టి వచ్చు ఫ్రై మల్పరే కొండైకుంటే మసాలా పాడు జస్ట్ ఉప్పు కార మంచల పొడి ಆ ತೆಗೆತೆ ದಾಲ ಪಾಡು ಜಂಚನೆ ಶೋಕ ಪುಂಡಿ ते ಮಾತ ಎಕ್ಸ್ಟ್ರಾ ಪೂರ ಪಾಂಡ ಏನ ಹಸ್ಬೆಂಡ್ ಇಷ್ಟ ಆಪುಜ ಲೈಕ್ ಸಿಂಪಲ್ ಅದು ಇಷ್ಟ ಅಂಚ ಆ ತಿನೆ ಕಲಪವ ಎಕ್ಸ್ಟ್ರಾ ಮಾತ ಪಾಂಡ ಫ್ಲೇವರ್ ಅಂತ ಅವರಿಗೆ ಇಷ್ಟ ಆಪುಜು ಪುಲ್ಲಿತ ನೀರು ಅವು ಎಕ್ಸ್ಟ್ರಾ ಪೂರ ನೋ ಹಿ ಡಸಂಟ್ ಲೈಕ್ ಅಂಚ ಒಂಜಿ ಕಲಪದು ಬೇಗ ಒಂದು ಕೌಂಟರ್ ಟಾಪ್ ಮಾತ ಕ್ಲೀನ್ ಮಾಡ್ತದೆ ಸಿಂಗಲ್ ಭಾಳ ಜನ ಒಂಜಿ ದಾದನ ಮುರ್ದು ನಾವೇನು ದೆಕ್ಕನ ಆಡಿವಾಗ ಕಿಚನ್ ಫುಲ್ ಕ್ಲೀನ್ ಏನ ಕಬರ್ಡ್ ದಕ್ಕುಂಟು ಯಾನ್ ರೀಸೆಂಟ್ ಅದು ಮಾತೆಲ್ಲ ಸೆಟ್ ಮಾಡ್ತಿದ್ದೀನಿ ಇತ್ತೆ ಪಿರಾ ಕೋಡೆ ಒಂಚೂರು ಪಿದಾಯಿ ಪೋರೆ ಉಂಡು ಅಂದ್ರೆ ಇಂಕ ಬೋಡಿತ್ತೀನಿ ಅವು ರೆಡ್ ಕಲರ್ ಟಾಪ್ ತಿಕ್ಕಿಜಿ ಅಂದ್ರೆ ನಾಡ್ದಾನಾಗ ಪೂರ ತಿರ್ತು ಅವು ಒಯ್ಪುನಾಗ ಬೂರ್ದು ಉಂಡು ಸೊ ಅಂಚ ಇತ್ತು ಪೂರ ಅವೆಲ್ಲ ಸರಿ ಮಲ್ಪುಂಡು ಹೆಂಗೆ ಗೊತ್ತು ಜಿ ನೀ ಸರಿ ಮಲ್ಪೇನ ಎಲ್ಲೇ ಸರಿ ಮಲ್ಪೇನ ಅದೇ ನಮ್ಮ ಮೂಡ್ ಎಂಚ ಬಂದ್ಪುಂಡು ಅಂಚ ಇನ್ನು ಮಲ್ಪುಗಾನ್ ಫೀಲ್ ಆಂಡ ಕಬಡ್ಡಿ ದಕ್ಕೊಂಡು ಸರಿ ಮಲ್ಪೆ ಏಜನ ಎಲ್ಲೇ ಮಲ್ಪುಗ ಅಂಚ ಪಂಡ ಬಾಲೆ ಜಪ್ಪುನಾಗನೇ ಮಾತ ಕೆಲಸ ಎಲ್ಲ ಆಗೋಡು ಬಟ್ ಆಂಡಲ ಕೆಲವರ ಬಾಲೆ ಜಪ್ಪುನಾಗ ಓಕೆ ಮಾತ ಕೆಲಸ ಮುಗಿತೈತೆ ಎಕ್ಸ್ಟ್ರಾ ದಾಲ ಮಲ್ಪುಂಡು ಬಚ್ಚಿ ಲೆಟ್ ಮಿ ಟೇಕ್ ಸಮ್ ರೆಸ್ಟ್ ಅಂಚೆಲ್ಲ ಫೀಲ್ ಹಾಕೋದು ಅಂಚ ಸೊ ಇದಾದ ಪಂಡ ದಾಲೇಜ್ ಇಂಥ ಬ್ಲಾಗ್ ಯಾಕೆ ಕೋಡೆ ಸಂಡೇ ಸ್ಟಾರ್ಟ್ ಮಲ್ತದೆ ಆ್ಯಕ್ಚುಲಿ ಸಂಡೇ ಆದ ಮಂಡೇ ಆದಿನಿ ಟ್ಯೂಸ್ಡೇ ಎಂಡ್ ಮಲ್ಪೊಡತ್ತೆ ಅದಕ್ಕೋಸ್ಕರ ಎಂಡ್ ಮಲ್ಪುಟ please ignore my background. So inita video ite thank you so much for watching. Lots and lots of love. Iradukku ayna bega bokkuni pasatana video. Bye.